ಹಾಯ್ ಮಾತೆರಗ್ಲ ಹಾಯ್ ಮಾತೆರಗ್ಲ ಸೊಲ್ಮೇಲ್ ಎಂಕುಲಿನಿ ಪುತ್ತಿಗೆ ಮಾಲಿಂಗೇಶ್ವರ ದೇವಸ್ಥಾನಗ ಬೈದ ಅಂಚ ಮುಲ್ತ ಒಂಜಿ ಚೂರು ವೀಡಿಯೋ ಮಲ್ಪುಗಂದು ಮಲ್ತಂದಲ್ಲ ಇತ್ತೆ ನಮ್ಮ ತುಲೆ ಒಂದು ಆವೊಂದೊತ್ತಿನ ಅಂಚಿನ ಒಂಜಿ ದೇವಸ್ಥಾನ ಅಲ್ತಡ್ದು ಮೂಲು ಈಪದ ಮೇಟ್ ದೆತ್ತದು ದೇವರಂದಿ ಇದು ಪೂಜೆ ಮಲ್ತೊಂದುಲ್ಲೆರ್ ಅಂಚ ಒಂಜಿ ಪೋದು ಬರ್ಕ ಪಂಡದು ಬತ್ತ ತುಲೆ ಉಂದೆ ಮೂಲು ಉಲ್ಲೇರತ್ತೆ ದೇವರು ಅಂಚ ಒಂಜಿ ಸುತ್ತು ಬರ್ಕ ಪಣದು ಮಾತ ಯಾನ ಎನ್ನ ಮೆಗ್ಗಿ ಬೊಕ್ಕ ಮಗಲು ಮಾತ ಬತ್ತ ಅಂಚ ಗೌಜುಂಡತಿ ಇತ್ತೆ ಶಿವರಾತ್ರಿ ಆಯ್ನೆಟ್ಟ ಹತ್ರ ಮಾತ ಕೊಡಿಡ್ಲ ಗೌಜುಂಡು ಅಂಚ ಮಾತ ಅಲಂಕಾರ ಪುರ ಮಾತ ಲಾಯಕ್ ಮಲ್ತದೇರು ಶಿವರಾತ್ರಿ ಹತ್ತಡಲ ಡೈಲಿಲ್ಲ ಇಂಚೆನೆ ಉಂಡು ಉಪ್ಪುಂಡು ಅಣ್ಣ ಶಿವರಾತ್ರಿ ಆಯ್ನೆಟ್ಟ ಹತ್ರ ಬೊಕ್ಕ ಅಲಂಚೂರು ಅಲಂಕಾರ ಜಾಸ್ತಿ ಮಲ್ದೇರು ಶಿವ ಪಾರ್ವತಿ ತುಲೆ ಪಾರ್ವತಿನಲ್ಲ ಅಂಚ ಮಸ್ತ್ ಖುಷ್ಯಾನ್ ಮಸ್ತ್ ಒಂಜಿ ಶಿವನ ಒಂಜಿ ಪೂಟ್ಟು ಒಂಜಿ ಮಲ್ದಿನ ಅಂಚಿನ ಒಂಜಿ ಚಿತ್ರಣ ಮಲ್ದೇರು ತುಲೆ ಏತು ಶಿವಕ್ಕೆ ಮಲ್ದೇರು ಖುಷಿ ಆಪುಂಡು ಏರ್ ಮಲ್ದಿನ ಪಣದು ಐಟದೆಲ್ಲ ಬರೆತಿಜರು ಅಂಚ ಭಾರಿ ಶೋಕ ಆತನು ತುಲೆ ಒಂದು ಈ ರೀತಿ ಮಲ್ಪರೆ ಪಣದು ಒಂಜಿ ಎಲ್ಲಿಯ ಒಂಜಿ ಶಿವನ ಒಂಜಿ ದೇವಸ್ಥಾನ ಮಲ್ತದೀತೇನೆ ಅಲ್ತ ಕೆರೆ ಒಂದು ನಮ್ಮ ವರ್ಷಂಪ್ರತಿಲ ಪೋಪ ಈ ಸರ್ತಿ ಒಣಸಿತ್ತುಜಿ ಕನ್ನಗ ಒಣಸುಂಡು ಅವು ಪಲಾವು ಇತ್ತಂಡು ಬೋಡು ತಿನ್ನಾತಿ ಇತ್ತಂಡು ಅಂಚ ಪಲಹಾರ ಮಲ್ತದು ಬತ್ತ ಇತ್ತ ಮೂಲು ಭಜನೆ ಉಂಡುಗೆ ಅಂಚ ಒಂಚೂರು ಭಜನೆ ತೂಕ ಪಂಡದು ಕೈ ಮುಗ್ಗಿಯ ಪ್ರಾರ್ಥನೆ ಮಲ್ತೊಂಡ ಮಾತು ಬತ್ತ ಬೇಗ ಆಯ್ನಾತು ಬೇಗ ಜೀರ್ಣೋದ್ಧಾರ ಆವಡ ನಮ್ಮಲ ಕಣ್ಣ ದಿಂಜಾಡ ದೇವರು ನಮ್ಮನ್ನ ಎಡ್ಡೆ ಮಲ್ಪಡಂದಕ್ಕೆ ಎಂದು ಮುಲ್ತುಡ್ದು ನಮ್ಮ ಇತ್ತ ಪಿದಾಡೋಡು ಐಕ್ ನಮ್ಮ ಮೂಲು ಭಜನೆದ ಒಂಜಿ ಸಟ್ಟು ಬೈದನು ಒಲ್ತ ಇಂಚು ನನ್ಗೆ ಗೊತ್ತುಜ್ಜಿ ಅಂಚ ಒಂಜಿ ಚೂರು ತೂಕ ಒಂಚೂರು ಚಿತ್ರೀಕರಣ ಮಲ್ಪುಗ ಪಂಡೇರು ಬತ್ತಿನಪ್ಪಗ 2 ಗಂಟೆಗೆ ಭಜನೆ ಉಂಡು ಪಂಡದು ಅಂಚ ಚೂರು ತೂಕ ಪಣದು ಒಣಸು ದಡೆ ಪೋದು ಇತ್ತ ಇಡೆ ಬತ್ತ ಮೂಲುತ್ತ ತಯಾರಿ ಆವೊಂದುಲ್ಲೇರು ತೋಲೆ ಅಂಚ ಮಕ್ಕಳು ಒಂಜಿ ಚೂರು ಭಜನೆ ಪಂಡ ಜಾಸ್ತಿ ಭಜನೆ ಪಾಂಡಲ ಮಸ್ತ್ ಉದ್ದ ಆಪುಣತಿ ಒಂದು ಲೆಂತ್ ಆಪುಣತಿ ವೀಡಿಯೋ ಅದಕ್ಕೋಸ್ಕರ ಒಂಜಿ ಚೂರು ಪಾಡ್ಗಂದು ಬೊಕ್ಕ ಇತ್ತ ನನ್ನೆಲ್ಲ ಸುಮಾರು ದಿನ ಮುಟ್ಟೆ ಗೌಜಿಪ್ಪುಣು ಮೂಲ ಗೌಜುಂಡು ಅಂಚನೆ ಅಲಂಗಾರ ಬಡಗು ಮಾಲಿಂಗೇಶ್ವರ ದೇವಸ್ಥಾನ ನೋಡ್ಲ ಒಂಜಿ ಮಸ್ತ್ ಗೌಜುಂಡು ಅಡೆಗೆ ಪೋತುಜಿ ಮುರಾಣಿ ಶಿವರಾತ್ರಿ ಶುರುವಾಡುದು ಪೋತಿನ ಒಂಜಿ ವೀಡಿಯೋ ಪಾಡ್ದೈತೆ ಚೂರು ಅಂಚ ಐಡು ಬೊಕ್ಕ ಪೋತುಜಿ ಇತ್ತ ನನ್ನ ಪೋಡು ಏಪ ತೂಡುತ್ತೆ ಇನಿಯ ಎಲ್ಲನ ಪೋಯಾಡ ವೀಡಿಯೋ ಪಾಡ್ಗ ಚೂರು ಅವಲೆಲ್ಲ ಮಸ್ತ್ ಒಂಜಿ ಕಾರ್ಯಕ್ರಮ ಒಂದು ಪೂರ ಇತ್ತಂಡು ಇನ್ನಿಲ್ಲ ಕಾಳಿಕಾಂಬ ದೇವಸ್ಥಾನದ ಒಂಜಿ ಮಹಿಳಾ ಮಂಡಳಿದಕ್ಕೆಲ್ಲ 11 ಗಂಟೆ ಹಿಡಿದು 2 ಗಂಟೆ ಮುಟ್ಟ ಒಂಜಿ ಭಜನೆ ಕಾರ್ಯಕ್ರಮ ಇತ್ತಂಡು ಅಂಡ ಯಾನ್ ಪೋಯಿಜಿ ದಯಪಂಡ ಕೋಡದ ಒಂದು ಭಜನೆ ಕಾಯಿ ನಿತ್ಯ ಪಾಡೊಂದುಲ್ಲತೆ ಅದಕ್ಕೋಸ್ಕರ ಯಾನಡೆ ಪೋಯಿಜಿ ಬೇಕ ನನ್ನ ಎಂಚಿನ ವೀಡಿಯೋ ಉಂಡು ಎಂಚಿನ ಮಾತ ಕಾರ್ಯಕ್ರಮ ಉಂಡು ಆಯ್ತಾ ಪೋಯಿನ ವೀಡಿಯೋ ಪಾಡ್ಗ ಬೊಕ್ಕ ನಿಕ್ಕುಲು ಏರು ಪೋತಾರೆ ಎಂಚಿನಂದು ಹೆಂಗೆ ಕಮೆಂಟೆಡ್ ಪನ್ಲೆ ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಆಪುಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ನನ್ನ ದುಮ್ಮುಗ್ಲ ಸಪೋರ್ಟ್ ಮಲ್ಪಲೆ ಅಂದಕ್ಕೇನು ಬೊಕ್ಕ ಮಾತೆರೆಲ್ಲ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಗು ಮಾತ ಲಿಂಕ್ ಶೇರ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಅಂದಕ್ಕೇನೊಂದುಲ್ಲೆ ವೀಡಿಯೋ ಇಷ್ಟ ಆಪುಣಂದೇನು ಕಮೆಂಟೆಡ್ ಪನ್ಲೆ ಎಂಚ ಆಪುಣಂದು ಬೇತೆ ವೀಡಿಯೋನ ಮಲ್ಪರೆ ಪ್ರಯತ್ನ ಮಲ್ಪೆ ಡೈಲಿ ವೀಡಿಯೋ ಪಾಡೋಡೊಂದು ಕೇಂದ್ರ ಅವೇ ರೀತಿ ಡೈಲಿ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ತೊಂದುಲ್ಲೆ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಪಾಡುವೆ ಆ ಥರತ್ತ ಬೋಡೊಂದು ನಿಕ್ಕಲು ಪಂಡಲ ಪಾಡೋಲಿ ಅತಂದಂಡ ನಿಕ್ಕಲ್ನ ಬರ್ತ್ಡೇದ ಆತನ ಒಂಜಿ ಎಂಚಿನ ಕಾರ್ಯಕ್ರಮ ಮಲ್ಪರ ಡೈಕಲ್ ಎತ್ತರಡವೆ ಅವೆಲ್ಲ ಪಾಡೋಲಿ ಅಂಚ ಒಂಜಿ ಮಲ್ಪಗ ಪಣದುಲ್ಲೆ ಪೂರ ಬೇತೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ಬೊಕ್ಕ ಎಂಚ ಆನಂದ ಪನ್ಲೆ ನಿಕ್ಲೆಲ್ಲ ಇಷ್ಟ ಆವೊಂದೇನು ಯಾನ ಮಲ್ಪನ ರೀತಿ ಎಂಚ ಆಪುಂಡು ನಿಕ್ಲೆಗೆ ಬೊಕ್ಕ ಒಂತ ಬ್ಲರ್ ಬರು ದಯಪನ್ನಗ ನಮ್ಮ ಎಂಕಿ ಈತು ಪೊರ್ತು ಕಾಸು ಬೈಜ್ಜಿ ಬತ್ತೀನಿ ಯಾನು ಒಂಜಿ ಮೊಬೈಲ್ ದೆತೋ ನೋಡು ನಿಕ್ಲೆಗೆ ಎಡ್ಡೆಡ್ಡೆ ವೀಡಿಯೋನ ಪಾಡೋಡೊಂದು ಮನಸ್ಸುಡುಂಡು ಅಂಚೆ ಇತ್ತೆ ಒಂದು ಹೊಸ ಮೊಬೈಲ್ ಆಂಡಲ್ಲ ಕ್ಲಾರಿಟಿ ನಮ್ಮ ಐಫೋನ್ದ ಲೆಕ್ಕ ಕ್ಲಾರಿಟಿ ಪೂರ ಬರ್ಪುಜಿ ಅಂಡ ಇತ್ತೆ ಒಂಜಿ ಸಿಂಪಲ್ ಅದು ವೀಡಿಯೋ ಒಂದು ಮಲ್ತೊಂದುಲ್ಲೆ ಸಪೋರ್ಟ್ ಮಲ್ಪಲೆ ನನ್ನ ದುಮ್ಮುಗೆ ಎಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ಅಂಚಂಡ ತೂಕ ವೀಡಿಯೋ ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ ವಾತಾತ್ಮಜಂ ವಾನರಯೋಗ್ಯಂ ಶ್ರೀರಾಮದೂತಂ ಶಿರಸಾ ನಮಾಮಿ पूज्याय राघवेन्द्राय सत्यधर्मरताय च भजतां कल्पवृक्षाय
ನಮತಾಂ ಕಾಮಧೇನವೇ ಬಾಳಲ್ಲಿ ಒಂದಾಗಿ ಬಾಳವಾಗಿ ಬಾ ನೀನಮ್ಮ ಗೆಲುವಾಗಿ ಬಾ ಗಣಪತಿ ನೀನಮ್ಮ ಗೆಲುವಾಗಿ ಬಾ ಗೆಲುವಾಗಿ ಬಾ ಗಜಮುಖನೇ ನೀನಮ್ಮ ಗೆಲುವಾಗಿ ಬಾ ನೀನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ವಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬ ಇಷ್ಟ ವಿಡಿಯೋ ಬೊಕ್ಕ ಎಲ್ಲ ತಿಕ್ಕುವ ಎಡ್ಡ ವಿಡಿಯೋಡು ಬಾಯ್.